ಓಂ ಶಾಂತಿ. ಮುರಳಿದ ದಿನಾಂಕವಾದ 31/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬಾ ಮುಲ್ಲುನು ಪೂವಾದ ಮಲ್ಪೆರ ಬೈದಿರು ದೇಹಾಭಿಮಾನ ಮಾತಿರ್ದ ಮಲ್ಲ ಮುಲ್ಲಾದುಂಡು ಇಂದಿರ್ದು ಮಾತ ವಿಕಾರುಳು ಬರ್ಪುನು ಆಯ್ನಿಡ್ದವರ ದೇಹಿ ಅಭಿಮಾನಿಯಲೆ. ಪ್ರಶ್ನೆ: ಭಕ್ತಿರು ಬಾಬಾ ವಾ ಒಂಜಿ ಕರ್ತವ್ಯನ ತೆರಿಯಂದಿನ ಕಾರಣ ಸರ್ವ್ಯಾಪಿ ಪಂದು ಪಣದು ಬಿಡ್ತೇರು. ಉತ್ತರ: ಬಾಬಾ ಮಸ್ತ್ ರೂಪಿಯಾದುಲ್ಲೇರು ಒಲ್ಪ ಅವಶ್ಯಕತೆ ಪುಂಡು ಅಲ್ಪ ಒಂಜಿ ಸೆಕೆಂಡ್ ಒವ್ವೆ ಜೋಕ್ಲಿಡ ಪ್ರವೇಶ ಮಲ್ತದು ದುಂಬರ್ಪುನ ಆತ್ಮದ ಕಲ್ಯಾಣ ಮಲ್ತು ಬಿಡ್ಪೇರು. ಭಕ್ತರಿಗೆ ಸಾಕ್ಷಾತ್ಕಾರ ಮಲ್ಪೇರು ಆರು ಸರ್ವವ್ಯಾಪಿಯತ್ತು ಅಂಡ ಮಸ್ತ್ ತೀವ್ರ ಆದುಪ್ಪುನ ರಾಕೆಟ್ ಆದುಲ್ಲೇರು. ಬಾಬಾಗ ಬತ್ತದು ಪೈರ ಸಮಯ ಪತ್ತುಜಿ ಈ ಪಾತ್ಯರನ್ನು ತೆರಿಯಂದಿನ ಕಾರಣ ಭಕ್ತರು ಬಾಬನು ಸರ್ವವ್ಯಾಪಿ ಪಂದು ಪಣದು ಬಿಡ್ತೇರು. ಓಂ ಶಾಂತಿ. ಇದು ಮಸ್ತಿ ಇಲ್ಲಿಯ ಪೂತೋಟವಾದುಂಡು. ಇದು ಮಾನವರ್ನ ಪೂತೋಟ. ತೋಟುಡು ಪೋಯಿನಗ ಅಲ್ಪ ಬೇತೆ ಬೇತೆ ಆಯ್ನಂಚಿನ ಪರತ್ತು ವೃಕ್ಷಲು ಉಪ್ಪುಂಡು. ಕೆಲವು ಕಡೆ ಮೊಗ್ಗುಲ್ಲ ಉಪ್ಪುಂಡು, ಕೆಲವು ಕಡೆ ಅರ್ಧ ಅರಲ್ನ ಮೊಗ್ಗುಲು ಇಂದು ತೋಟ ಆದುಂಡತ್ತೆ. ಇತ್ತೆ ಇಂದಿನ ಜೋಕ್ಲು ತೆರಿಯೊಂದಿರು ಮುಲ್ಪ ಬರ್ಪುನನೆ ಮುಲ್ಲುಡ್ದು ಪೂವಾಯ್ರೆ. ಎಂಕ್ಲು ಶ್ರೀಮತ್ತ ತಲಕ ಮುಲ್ಲುಡ್ದು ಪೂ ಆವಂದುಲ್ಲ. ಮುಲ್ಲುಲು ಕಾಡುಡುಪ್ಪುಂಡು, ಪೂಕುಲು ತೋಟಡುಪ್ಪುಂಡು. ತೋಟ ಸ್ವರ್ಗವಾದುಂಡು, ಕಾಡು ನರಕವಾದುಂಡು. ಬಾಬಾ ತೆರಿಪೇರು ಇಂದು ಪತಿತ ಮುಳ್ಳುದ ಕಾಡಾದುಂಡು, ಅವು ಪೂತ ತೋಟವಾದುಂಡು. ತೋಟ ಇತ್ತುಂಡು, ಅವು ಇತ್ತೆ ಮುಳ್ಳುದ ಕಾಡಾದುಂಡು. ದೇಹಾಭಿಮಾನ ಮಾತಿರ್ದಲ ಮಲ್ಲ ಕಾಡಾದುಂಡು. ಐತ ಪಿರವಡು ಮಾತ ವಿಕಾರುಳು ಬರ್ಪುಂಡು. ಅಲ್ಪನಿಕುಲು ದೇಹಿ ಅಭಿಮಾನಿ ಆದುಪ್ಪರು ಇತ್ತೆ ಎಂಕುಲ್ನ ಆಯಸ್ಸ ಪೂರ್ಣಾಂಡು. ಇತ್ತೆ ಎಂಕುಲು ಈ ಪರತ್ತು ಶರೀರನು ಬುರ್ದು ಬೇತೆ ಶರೀರನು ಪಡೆಪ ಪನ್ಪನ ಆತ್ಮಜ್ಞಾನ ಉಂಡು. ಎಂಕುಲು ಗರ್ಭ ಮಹಲ್ಡು ವಿರಾಜಮಾನ ಆದುಲ್ಲ ಪನ್ಪನ ಸಾಕ್ಷಾತ್ಕರಳಾಪನು. ಸುರುಕು ಮೊಗ್ಗಾದು ಮೊಗ್ಗುರ್ದು ಪೂವಾದುಪ್ಪ ಆಂಡ ಅಲ್ಪ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪನ್ಪನ ಜ್ಞಾನೊಪ್ಪುಜಿ. ಕೇವಲ ಇಂದು ಪರತ್ತು ಶರೀರವಾದುಂಡು. ಇನ್ನೇನು ಬದಲಾವಣೆ ಮಲ್ಪೊಡು ಪನ್ಪನ ಜ್ಞಾನೊಪ್ಪುಂಡು. ಆಂತರ್ಯಡು ಬದಲಾವಣೆ ಮನ್ಪುನಂಚಿನ ಖುಷಿಪ್ಪುಂಡು. ಈ ಕಲಿಗಿ ಪದ್ಧತಿಲು ಅಲ್ಪೊಪ್ಪುಜಿ ಮುಲ್ಪ ಪ್ರಪಂಚದ ಕುಲ ಮರ್ಯಾದೆ ಉಪ್ಪುಂಡು. ಈ ಅಂತರ ಉಂಡು. ಅಲ್ಪದ ಮರ್ಯಾದೆಗೂ ಸತ್ಯ ಮರ್ಯಾದೆ ಪಂದು ಲೆಪ್ಪೊಡಾಪುಂಡು. ಮುಲ್ಪ ಅಸತ್ಯ ಮರ್ಯಾದೆಲುಂಡು. ಸೃಷ್ಟಿ ಅಂತೂ ಉಂಡತ್ತೆ. ಏಪ ಅಸುರಿ ಸಂಪ್ರದಾಯ ಉಪ್ಪುಂಡು, ಅಪಗ ಬಾಬಾ ಬರ್ಪೆರು. ಐಟ್ಲ ಏಪ ದೈವಿ ಸಂಪ್ರದಾಯ ಸ್ಥಾಪನೆ ಆಪುಂಡು, ಅಪಗ ವಿನಾಶ ಆಪುಂಡು. ಅಗತ್ಯವಾದಿತ್ತೆ ಅಸುರಿ ಸಂಪ್ರದಾಯ ಉಂಡು. ಈ ಅಸುರಿ ಸಂಪ್ರದಾಯಡೆ ದೈವಿ ಗುಣೆತ್ತಿನ ಸಂಪ್ರದಾಯ ಸ್ಥಾಪನೆ ಆಪುಂಡು. ಯೋಗ ಬಲೊಡ್ದು ನಿಕುಲು ಜನ್ಮ ಜನ್ಮಾಂತರದ ಪಾಪ ನಷ್ಟಾಪುಂಡು ಪಂದು ತೆರಿವನಡಾಪುಂಡು. ಈ ಜನ್ಮೊಡ್ಲ ವಾ ಪಾಪ ಮಲ್ಪೊಡಾಪುಂಡು, ಐನ್ಲ ಅಪನೊಡಾಪುಂಡು. ಐಟ್ಲ ವಿಶೇಷವಾದ ವಿಕಾರದ ಪಾತೆರನೇ ಆದುಂಡು. ನೆನಪುಡು ಶಕ್ತಿ ಉಂಡು. ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೇರು. ಏರು ಸರ್ವರಿಗ್ಲ ಅಪ್ಪ ಆದುಲ್ಲೇರು. ಆರ್ನ ಜೊತೆ ಸಂಬಂಧ ಜೋಡಿಸವನಿರ್ದವರ ಪಾಪ ಭಸ್ಮಾಪುಂಡು ಪಂಡು ನಿಕುಲು ಜೋಕುಲು ತೆರಿಯೊಂದಾರು. ಈ ಲಕ್ಷ್ಮೀನಾರಾಯಣ ಸರ್ವಶಕ್ತಿವಂತ ಆದುಲ್ಲೇರು. ಇಡೀ ವಿಶ್ವದ ಮಿತ್ತು ಮಕ್ಕಳನ ರಾಜ್ಯ ಉಂಡು. ಅವು ಹೊಸ ಪ್ರಪಂಚವಾದುಪ್ಪುಂಡು. ಅಲ್ಪ ಪ್ರತಿಯೊಂದು ವಸ್ತು ಹೊಸತಾದುಪ್ಪುಂಡು. ಇತ್ತೆ ನೆಲಲ ಸಹ ಬಂಜರು ಭೂಮಿ ಆದು ಬಿಡ್ತುಂಡು. ಇತ್ತೆ ನಿಕುಲು ಜೋಕುಲು ಹೊಸ ಪ್ರಪಂಚದ ಮಾಲೀಕಾಪರು ಆಯ್ನಿಡ್ದವರ ತೊಂಜಿ ಖುಷಿ ಪೊಡಾಪುಂಡು. ವಿದ್ಯಾರ್ಥಿಲು ಎಂಚೊಪ್ಪಿರೋ ಅಂಚನೆ ಖುಷಿಲ ಹೆಚ್ಚಾಪುಂಡು. ಇಂದು ನಿಕುಲ ಸರ್ವಶ್ರೇಷ್ಠ ವಿಶ್ವವಿದ್ಯಾಲಯವಾದುಂಡು. ಓದವನಾರ್ಲ ಸಹ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಲ್ಲೇರು. ಜೋಕುಲ ಸಹ ಶ್ರೇಷ್ಠಾತಿ ಶ್ರೇಷ್ಠರೇ ಓದುವೆರು. ನಿಕುಲು ಜೋಕುಲು ತೊಂಜಿ ಕನಿಷ್ಠ ಆದುಪ್ಪರು. ವರಾನೆ ಕನಿಷ್ಠ ಹಿಡಿದು ಶ್ರೇಷ್ಠಾಪರು. ಸ್ವಯಂ ಬಾಬನೇ ಪನ್ಪೆರು. ಇತ್ತೆ ನಿಕುಲು ಸ್ವರ್ಗಗೂ ಯೋಗ್ಯ ಆದುಲ್ಲಾರ್ದಾನೆ. ಅಪವಿತ್ರರು ಅಲ್ಪಗೂ ಪಯರ ಸಾಧ್ಯಜ್ಜಿ. ಕನಿಷ್ಠಾಪನ ಕಾರಣ ಶ್ರೇಷ್ಠ ದೇವತೆಲ್ನ ಎದುರುಡು ಪೋದು ಮಹಿಮೆ ಮಲ್ಪೇರು. ಮಂದಿರೊಳಗು ಪೋದು ದೇವತೆಲ್ನ ಶ್ರೇಷ್ಠ ಅಂಚನೆ ತಮ್ಮ ಕನಿಷ್ಠತೆಯನ್ನು ವರ್ಣನೆ ಮಲ್ಪೇರು. ಐದು ಬೊಕ್ಕ ಎಂಕುಲ್ಲ ಸಹ ಈ ರೀತಿಯಾದ ಶ್ರೇಷ್ಠಾಪ ದಯ್ಯ ತೊಜ್ಪಲೆ ಪಂದು ನಟ್ವೇರು. ಬೊಕ್ಕ ಅಕಲ್ನ ಎದುರುಡು ತರೆ ಬಗ್ಗವಿರು. ಅಕುಲ ಸಹ ಮನುಷ್ಯ ಆದುಲ್ಲೇರು. ಆಂಡ ಅಕಲಿಡ ದೈವಿ ಗುಣಕುಲುಂಡು. ಮಂದಿರೊಳಗೆ ಪೋದು ಅಕಲ್ನ ಲೆಕ್ಕನ ಎಂಕುಲು ಆವುಡು ಪಂದು ಪೂಜೆ ಮಲ್ಪೇರು. ಒಕ್ಲಿನ ಈ ರೀತಿಯಾದ ಮಲ್ತಿನಾರು ಏರು ಪನ್ಪನವು ಎರೆಗಿಲ ಗೊತ್ತಿಚ್ಚಿ. ಇಡೀ ನಾಟಕನೆ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ದೈವಿ ವೃಕ್ಷದ ಸಸಿ ನಾಟಿ ಎಂಚ ಮಲ್ತದುಂಡು ಅತ್ತನ ನಡತದುಂಡು. ಬಾಬಾ ಸಂಗಮೆಗೊಟ್ಟೆ ಬರ್ಪೇರು. ಇಂದು ಪತಿತ ಪ್ರಪಂಚವಾದುಂಡು. ಆಯ್ನಿಡ್ದವರ ಬಾಬನೆ ಬತ್ತದು ಪತಿತೆರನು ಪಾವನ ಮಲ್ಪುಲೆ ಪಂದು ಲೆಪ್ಪೇರು. ಇತ್ತೆ ನಿಕುಲು ಪಾವನೆಯರ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಒರಿ ನಾವು ಮಾತೆರ್ನಲ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತದು ಶಾಂತಿಧಾಮಗೋ ಪಿದರ್ದು ಪೋಪೇರು. ಮನ್ಮನ ಭಾವ ಮಂತ್ರ ಮುಖ್ಯವಾದುಂಡು.
ఆయన ಬಾಬನೇ ನಿಕ್ಲೆಗೂ ಕೊರ್ಪೆರು. ಗುರುಕುಲಂತೂ ಮಸ್ತ್ ಜನೊಲ್ಲಿರು ಏತೊಂಜಿ ಮಂತ್ರನು ಕೊರ್ಪೆರು. ಬಾಬನ ಒಂಜೆ ಮಂತ್ರವಾದುಂಡು ಬಾಬಾ ಭಾರತಡು ಬತ್ತದ ಮಂತ್ರನು ಕೊಡ್ತೇರು. ಆಯ್ನೆರ್ದವರ ಏನಿಕುಲು ದೇವಿ ದೇವತೆ ಆದುಲ್ಲರು. ಭಗವಾನ್ ವಾಚ ಉಂಡತ್ತೆ ಮೊಕ್ಲು ಶ್ಲೋಕ ಇಂಚಿನೇನು ಪಣ್ದು ಬಿಡ್ತೇರು. ಆಂಡ ಅರ್ಥದಾಲ ತೆರಿಯೊಂದಿಜೇರು. ನಿಕುಲು ಅರ್ಥನು ತೆರಿಪವರು. ಕುಂಭ ಮೇಲುಡ್ಲ ನಿಕುಲು ತೆರೆಗ್ಲ ತೆರಿಪೌಲಿ. ಇಂದು ಪತಿತ ಪ್ರಪಂಚವಾದುಂಡು ನರಕವಾದುಂಡು. ಸತ್ಯಯುಗ ಪಾವನ ಪ್ರಪಂಚವಾದಿತ್ತನು ಐನ ಸ್ವರ್ಗ ಪಂದಲೆಪ್ಪೊಡಾಪುನು. ಪತಿತ ಪ್ರಪಂಚಡು ಪಾವನೆರು ಏರ್ಲ ಉಪ್ಪುಜೇರು. ಮನುಷ್ಯರು ಪಾವನಾಪುನ ಸಲುವಾದು ಗಂಗಾ ಸ್ನಾನ ಮಲ್ಪರೆ ಪೋಪೆರು. ದೇಪಂಡ ಶರೀರನೇ ಪಾವನ ಮಲ್ಪೊಡು ಪಂದು ತಿರಿಯೊಂದೇರು. ಆತ್ಮ ಅಂತೂ ಸದಾ ಪಾವನ ಆದೆ ಒಪ್ಪುಂಡು. ಆತ್ಮನೇ ಪರಮಾತ್ಮೆ ಪಂದು ಪಂಡದು ಬಿಡ್ಪೇರು. ಆತ್ಮ ಜ್ಞಾನ ಸ್ನಾನೊರ್ದು ಪವಿತ್ರ ಆಪುಂಡೆ ವಿನಃ ನೀರಿದ ಸ್ನಾನೊರ್ದತ್ತು ಪಂಡ ನೀರುಡು ಮೀಪುನೆರ್ದವರತ್ತು ಪಂದು ನಿಕುಲು ಬರೆಯುಲಿ. ನೀರುಡು ಮೀಪುನಂತೂ ಪ್ರತಿನಿತ್ಯ ಮಲ್ಪ ಒಲ್ಪ ಸುದಿಕುಲುಂಡು ಅಲ್ಪ ಪ್ರತಿನಿತ್ಯ ನೀರುಡು ಮೀಪೇರು. ಅವೇ ನೀರನ್ನು ಪರ್ಪೇರು. ಇತ್ತೆ ನೀರುದೇ ಮಾತಲ ಮಲ್ಪೊಡಾಪುಂಡು ಪಾತೆರಂತೂ ಏತು ಸಹಜವಾದುಂಡು. ಆಂಡ ಏರ್ನ ಬುದ್ಧಿ ಇಡ್ಲ ಬರ್ಪುಜಿ. ಜ್ಞಾನೋರ್ದು ಒಂಜಿ ಸೆಕೆಂಡ್ ಸದ್ಗತಿ ಆಪುಂಡು ಕೂಡ ಅಪಾರವೈನ ಜ್ಞಾನ ಉಂಡು. ಸಮುದ್ರನು ಶಾಹಿಯಾದು ಮಲ್ತೊಂದು ಕಾಡುನು ಲೇಖನಿಯಾದು ಮಲ್ತದು ಭೂಮಿನು ಕಾಕಜಿಯಾದು ಮಲ್ತೊಂದು ಬರೆಂಡಲ ಐಕ ಅಂತ್ಯಜ್ಜಿ ಪಂದು ಪನ್ಪೇರು. ಬಾಬಾ ಪ್ರತಿನಿತ್ಯ ಬೇತೆ ಬೇತೆ ಪಾತೆರನು ತೆರಿಪಂದುಪ್ಪೇರು. ಇನಿ ನಿಕಲಿಗೆ ಮಸ್ತ್ ಗುಹ್ಯ ಪಾತೆರನು ಪನ್ಪೆ ಪಂದು ತೆರಿಪವೇರು. ಸುರುಕು ದ್ಯಾಗ ತೆರಿಪೈಜೇರು ಪಂದು ಜೋಕುಲು ಕೇನುವರು. ಅರೆ ಸುರುಕೆ ಎಂಚ ಪನಡು ಕಥೆನು ಸುರೂರ್ದೆ ಪತ್ತದು ನಂಬರ್ ವರಾದು ಪಣಂದುಪ್ಪೇರತ್ತೆ. ಅಂತ್ಯದ ಪಾತ್ರನು ಸುರುಕೆ ಎಂಚ ಪಣಿಯರೆ ಸಾಧ್ಯ ಇದೆಲ್ಲ ಸಹ ಬಾಬಾ ಪಣಂದುಪ್ಪೇರು. ಈ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯನು ನಿಕುಲು ತಿರಿಯೊಂದರು. ನಿಕ್ಲೆನು ಏರೆ ಕೇಂಡಲ ಸಹ ತಕ್ಷಣ ನಿಕುಲು ಉತ್ತರ ಕೊರ್ಪರು. ನಿಕ್ಲೆಡ್ಲ ಸಹ ಜ್ಞಾನ ನಂಬರ್ ವರಾದು ಬುದ್ಧಿಡುಕುಳ್ಳುಂಡು. ನಿಖಿಲ್ನ ಕೈತಲು ಬತ್ತದು ಸರಿಯಾಯಿನ ಉತ್ತರ ತಿಕ್ಕಂದಿಪ್ಪುನಗ ನಕಲು ಪಿದೈಗೆ ಪೋಯಿ ಬೊಕ್ಕ ಮುಲ್ಪ ಸಂಪೂರ್ಣ ತಿಳುವಳಿಕೆ ತಿಕ್ಕುಜಿ. ವ್ಯರ್ಥವಾಯಿನ ಚಿತ್ರೋನು ದೀವೊಂದೆರು ಪಂದು ಪನ್ಪೇರು. ಆಯ್ನೆರ್ದವರ ಅಂಚಿನ ಅಕ್ಲೆಗೆ ತೆರಿಪವನಕುಲು ಮಸ್ತ್ ಅನುಭವಿಯಾದುಪ್ಪೋಡು. ಇಜ್ಜಿ ಬಂದಿತ್ತಂಡ ಅಕುಲ್ಲ ಸಹ ಸರಿಯಾದ ತೆರಿವೊಣುಜೇರು. ತೆರಿಪದು ಕುರುಪನಕ್ಲೆ ಸರಿ ಇಜ್ಜಂದಿನಪಗ ತೆರಿವುನಕುಲ್ಲ ಅಂಡಲ ಅವೇ ರೀತಿ ಉಪ್ಪೇರು. ಬಾಬಾ ತೆರಿಪೇರು ಒಂಜೊಂಜಿ ಕಡೆ ಕೆಲವು ವ್ಯಕ್ತಿಲು ಮಸ್ತ್ ಬುದ್ಧಿವಂತರು ಉಪ್ಪೇರು. ಅಂಡ ಜೋಕುಲು ಆತೊಂಜಿ ಬುದ್ಧಿವಂತರಾದ ಇಜ್ಜಂದಿನೆಂತೂದು ಯಾನೆ ಆಕ್ಲೆಡ ಪ್ರವೇಶ ಮಲ್ತದ ಸಹಯೋಗ ಕೊರ್ಪೆ. ದೇಪಂಡ ಬಾಬಂತೂ ಅತಿ ಸೂಕ್ಷ್ಮ ರಾಕೆಟ್ ಆದುಲ್ಲೇರು ಬತ್ತದು ಪಯರು ಸಮಯದೆ ತೊನುಜೇರು. ಆರು ಇಂದೇನು ಅಕುಲು ಇಂದೇನು ಬಹುರೂಪಿ ಪಂದು ಅತ್ತನ ಸರ್ವ್ಯಾಪಿತ ರೂಪಡು ದೇತೊಂದು ಬುಡ್ತೇರು. ಇದೇನು ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪೇರು. ಕೆಲವು ಮನುಷ್ಯರು ಮಸ್ತ್ ಬುದ್ಧಿವಂತರಾದಿತ್ತು ದಾಕ್ಲೆಗ್ ತೆರಿಪದು ಕೊರ್ಪನಕ್ಲೆಗ್ಲ ಸಹ ಅಂಚೆನೆ ಉಪ್ಪೋಡಾಪುಂಡು. ಈ ಸಮಯಡು ಕೆಲವರು ಎಲ್ಲಿಯಡ್ದೆ ಶಾಸ್ತ್ರನು ಕಂಠಪಾಠ ಮಲ್ತದುಪ್ಪೇರು. ದೇಪಂಡ ಆತ್ಮ ಸಂಸ್ಕಾರನು ದೇತೊಂದು ಬರ್ಪುಂಡು. ಒಲ್ಪ ಆಂಡಲ ಜನ್ಮ ದೇತೊನಡು ಅಲ್ಪ ವೇದ ಶಾಸ್ತ್ರನು ಓದಿಯರೆ ಸುರು ಮಲ್ಪುಂಡು. ಅಂತ್ಯಡು ಎಂಚಿನ ಸ್ಥಿತಿ ಇಪ್ಪುಂಡು ಅಂಚಿನ ಗತಿ ಪಡೆಪೆರತ್ತೆ. ಆತ್ಮ ತನ್ನ ಸಂಸ್ಕಾರನು ದೇತೊಂದು ಪೋಪುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಕಡೆಕುಲ ಆ ದಿನ ಇನಿ ಬೈದನು. ಇತ್ತೆ ಸ್ವರ್ಗದ ಬಾಕಿಲು ಸತ್ಯವಾದಲ ದೆಪ್ಪೋಡಾಪುಂಡು. ಹೊಸ ಪ್ರಪಂಚದ ಸ್ಥಾಪನೆ ಪರತು ಪ್ರಪಂಚದ ವಿನಾಶ ಆಪುಂಡು. ಸ್ವರ್ಗ ಹೊಸ ಪ್ರಪಂಚಡು ಉಪ್ಪುಂಡು ಪಂದು ಮನುಷ್ಯರಿಗಂತೂ ಗೊತ್ತಿಜ್ಜಿ. ಎಂಕುಲು ಸತ್ಯ ನಾರಾಯಣನ ಕಥೆ ಅತ್ತಂಡ ಅಮರನಾಥನ ಕಥೆನು ಕೇನೊಂದುಲ್ಲ ಪಂದು ನಿಕುಲು ಜೋಕುಲೆ ತೆರಿಯೊಂದರು. ಇದು ರಡ್ಲ ಒಂಜೆ ಕಥೆಯಾದಿತ್ತದು ಪನ್ಪುನಕುಲ ಒರಿಯಾದುಲ್ಲೇರು. ಐದು ಬೊಕ್ಕ ಆಕ್ಲೆನು ಶಾಸ್ತ್ರ ಆದು ಮಲ್ತದೇರು. ಇನ್ನು ಮಾತಲ ನಿಕುಲ್ನನೆ ಉದಾಹರಣೆ ಆದುಂಡು. ಐನು ಕೂಡ ಭಕ್ತಿ ಮಾರುಗೊಡು ಆಚರಣೆ ಮಲ್ಪೇರು. ಇತ್ತೆ ಬಾಬಾ ಸಂಗಮೇಗೊಟ್ಟು ಬತ್ತದು ಮಾತ ಪಾತೆರನು ತೆರಿಪವೇರು. ಇನ್ನು ಮಸ್ತ್ ಮಲ್ಲ ಬೇಹದ್ದದ ಗೊಬ್ಬು ಆದುಂಡು. ಈ ಗೊಬ್ಬುಡು ಸುರೂಕು ಸತ್ಯತ್ರೇತುಡು ರಾಮರಾಜ್ಯ ಐದು ಬೊಕ್ಕ ರಾವಣ ರಾಜ್ಯ ಆದುಪ್ಪುಂಡು. ಈ ನಾಟಕ ಸುರುಕೆ ಮಲ್ತದುಂಡು ಇಂದಿನ ಅನಾದಿ ಅವಿನಾಶಿ ಪಂದು ಲೆಪ್ಪೊಡಾಪುಂಡು. ಎಂಗ್ಲು ಮಾತೆರ್ಲ ಆತ್ಮ ಆದುಲ್ಲ ಬಾಬಾ ಕೊರ್ಪುನಂಚಿನ ಜ್ಞಾನ ಏರಡಲ ಇಜ್ಜಿ ಆತ್ಮ ಮಾತೆರ್ನಲ ಪಾತ್ರಲ ಈ ನಾಟಕಡು ನಿಗದಿಯಾದುಂಡು. ವಾ ಸಮಯಡು ಏರ್ನ ಪಾತ್ರ ಉಂಡು ಅಕುಲು ಅವ್ವೆ ಸಮಯಡು ಬರ್ಪೇರು ಬೊಕ್ಕ ಬೃದ್ಧಿಯ ಒಂದು ಉಪ್ಪುಂಡು. ಪತಿತೆರದು ಪಾವನ ಆಪುನನೆ ಜೋಕುಲೆಗ್ ಮುಖ್ಯವಾಯಿನ ಪಾತೆರಾದುಂಡು. ಹೇ ಪತಿತ ಪಾವನ ಪಂದೇ ಲೆಪ್ಪೇರು. ಈ ರೀತಿಯಾದ ಜೋಕುಲೆ ಲೆಪ್ಪೇರು. ಎನ್ನ ಜೋಕುಲು ಕಾಮ ಚಿತ್ತೆ ತಮಿತ್ತು ಕುಳಿದು ಭಸ್ಮಾದು ಬುಡ್ತೇರು ಪಂದು ಬಾಬಾ ಪನ್ಪೇರು.
ಇಂದು ಯಥಾರ್ಥವಾಯಿನ ಪಾತೆರಲಾದುಂಡು ಅಕಾಲ ಅದು ಪುನಃ ಆತ್ಮಗೂ ಇಂದು ಸಿಂಹಾಸನ ಆದುಂಡು ಇನ್ನೇನು ಪಂಡ ಬ್ರಹ್ಮ ಲೋನು ದೆತೊನೊಡಾಪುಂಡು ಬ್ರಹ್ಮಲ್ಲ ತೂಲೆ ಬೇರು ಏರು ಪಂದು ನಿಕ್ಲೆಗು ಕೇನುವೆರು ನಿಕ್ಲೆನಿ ಕೇನುವೆರು ಇತ್ತೆ ನಿಕುಲು ಪನ್ಲೆ ತೂಲೆ ಯಾನು ಸಾಧಾರಣ ಶರೀರುಡು ಬರ್ಪೆ ಪಂಡು ಭಗವಾನಾಚ ಬರೆತನತ್ತೆ ಆ ಶೃಂಗಾರ ಆಯ್ನಂಚಿನ ಕೃಷ್ಣನ 84 ಜನ್ಮವನ್ನು ಪಡೆದು ಸಾಧಾರಣ ಆದುರ್ಲೆರು ಸಾಧಾರಣ ಕೂಡ ಶ್ರೀಕೃಷ್ಣ ಆಪೇರು ತಿರ್ತಿಗೆ ಕುಳಿದು ತಪಸ್ಸನ್ನು ಮಲ್ತೊಂದುರ್ಲೆ ಎಂಕುಲು ಈ ರೀತಿ ಪಂಡ ದೇವತೆ ಆಪ ಪಂಡದು ತಿರಿಯೊಂದೇರು ಮಸ್ತ್ ಜನ ತ್ರಿಮೂರ್ತಿನ ತೂತೆರು ಅಂಡ ಆಯ್ತ ಅರ್ಥಲ ಆವಡತ್ತೆ ಸ್ಥಾಪನೆ ಮಲ್ಪನಕ್ಲೆ ಪಾಲನೆಯನ್ನು ಮಲ್ಪೆರು ಸ್ಥಾಪನೆದ ಸಮಯದ ನಾಮರೂಪದೇಶ ಕಾಲ ಬೇತೆಯಾದುಂಡು ಪಾಲನೆದ ಸಮಯದ ನಾಮರೂಪದೇಶ ಕಾಲನೆ ಬೇತೆಯಾದುಂಡು ಈ ಪಾತೆರನು ತೆರಿಪದು ಕೊರ್ರೆ ಮಸ್ತ್ ಸಹಜವಾದುಂಡು ಅಕಲು ತಿರ್ತಿಗೆ ತಪಸ್ಸನ್ನು ಮಲ್ತೊಂದುಲ್ಲೇರು ಕೂಡ ಇಂಚ ಪಂಡ ದೇವತೆ ಆಪನಕ್ಲುಲ್ಲೇರು ಮುಕ್ಲಿ 84 ಜನ್ಮನು ಪಡೆದು ಈ ರೀತಿ ಆಪೇರು ಇಂದು ಒಂಜಿ ಸೆಕೆಂಡ್ದ ಜ್ಞಾನವಾದುಂಡು ಎಂಕುಲು ದೇವತೆ ಅವೊಂದುಲ್ಲ ಪಂಡು ಬುದ್ಧಿಡು ಜ್ಞಾನ ಉಂಡು 84 ಜನ್ಮಲ್ಲ ಸಹ ದೇವತೆಲೆ ಪಡೆಪೆರೆ ಹೊರತು ಬೇತೆ ಏರ್ಲ ಪಡೆಪಜೇರು 84 ಜನ್ಮದ ರಹಸ್ಯನ್ ಜೋಕ್ಲೆಗೆ ತೆರಿಪೋಡಾಪು ದೇವತೆಲೆ ಸುರುಸುರುಕು ಜನ್ಮ ದೆತೊನೇರು ಮೀನುದ ಗೊಬ್ಬುದ ಸಾಮಾನು ಗೊಂಬೆ ಪುಂಡತ್ತೆ ಅಲ್ಪ ಮೀನು ತಿರ್ತುಗೆ ಬತ್ತದು ಕೂಡ ಮಿತ್ತು ಪೋಪುಂಡು ಅವು ಸಹ ಒಂಜಿ ಏನಿದಲಕ ಉಂಡು ಭ್ರಮರಿ ಆಮೆ ಇಂಚಿನ ಉದಾಹರಣೆಯನ್ನು ಕೊರಡಾಪುಂಡು ಅವು ಮಾತಲ್ಲ ಸಹ ಈ ಸಮಯದ ಉದಾಹರಣೆಯಾದುಂಡು ಭ್ರಮರಿಗಳ ಸಹ ಎತ್ತೊಂಜಿ ಬುದ್ಧಿ ಉಂಡು ತೂಲೆ ಆಂಡ ಮನುಷ್ಯರು ತಾನು ಮಸ್ತ್ ಬುದ್ಧಿವಂತೆ ಬಂದು ತೆರಿಯೊಂದೇರು ಆಂಡ ಭ್ರಮರಿದಾತ ಬುದ್ಧಿ ಸಹ ಇಜ್ಜಿ ಬಂದು ಬಾಬ ತೆರಿಪೋಯರು ಸರ್ಪ ಪರಾತ ಪೊರೆನು ದೆತ್ತದು ಪೊಸ ಪೊರೆಯನ್ನು ಪಡೆಪುಂಡು ಜೋಕ್ಲೆನು ಎತ್ತೊಂಜಿ ಯೋಗ್ಯ ಅಂಚನೆ ಬುದ್ಧಿವಂತಾದ ಮಲ್ಪೊಡಾಪುನು ಆತ್ಮ ಪವಿತ್ರ ಆಪನ ಕಾರಣ ಯೋಗ್ಯ ಆದಿಜ್ಜಿ ಐನು ಪವಿತ್ರ ಮಲ್ತದು ಯೋಗ್ಯ ಮಲ್ಪೊಡಾಪುಂಡು ಅವು ಯೋಗ್ಯತೆ ಉತ್ತಿನ ಪ್ರಪಂಚವಾದುಂಡು ಇಂಚ ಇಡೀ ಪ್ರಪಂಚ ನರಕೊರ್ದು ಸ್ವರ್ಗವಾದ ಮಲ್ಪನವು ಬಾಬನ ಕಾರ್ಯವಾದುಂಡು ಸ್ವರ್ಗ ಇಂಚಪ್ಪುಂಡು ಪಂಡು ಈ ಮನುಷ್ಯರಿಗೂ ತೆರೆದಿಜ್ಜಿ ದೇವಿ ದೇವತೆಗಳ ರಾಜಧಾನಿಗೆ ಸ್ವರ್ಗ ಪಂದು ಲೆಪ್ಪೊಡಾಪುಂಡು ಸತ್ಯಯುಗೊಟ್ಟು ದೇವಿ ದೇವತೆಗಳ ರಾಜ್ಯ ಎತ್ತಂಡು ಸತ್ಯಯುಗ ಹೊಸ ಪ್ರಪಂಚಡು ಎಂಕುಲಿ ರಾಜ್ಯ ಭಾಗ್ಯನೋ ಮಲ್ತೊಂದುಲ್ಲ ಪಂದು ನಿಕುಲು ತೆರಿಯೊಂದರು 84 ಜನ್ಮನು ಎಂಕುಲೆದೆ ತೊಂದು ಪೋಡು ಏತು ಸರಿ ರಾಜ್ಯ ಮಲ್ತದು ಕಲಿಯೊಂದ ಪನ್ಪನವು ನಿಕುಲು ತೆರಿದರು ರಾಮನ ಮತೊರ್ದು ನಿಕುಲು ರಾಜ್ಯವನ್ನು ಪಡೆದು ರಾವಣನ ಮತೊರ್ದು ರಾಜ್ಯವನ್ನು ಕಲಿಯೊಂದರು ಇತ್ತೆ ಕೂಡ ಏರುನ ಸಲುವಾದ ನಿಕುಲಿಗೆ ರಾಮನ ಮತ ತಿಕ್ಕುಂಡು ಜಪ್ಪುನ ಸಲುವಾದ ತಿಕ್ಕುಜಿ ನಿಕುಲು ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪರು ಆಂಡ ಭಕ್ತಿ ಮಾರ್ಗದ ಬುದ್ಧಿ ಮಸ್ತ್ ಕಷ್ಟೊರ್ದು ಪರಿವರ್ತನೆ ಆಪುಂಡು ಭಕ್ತಿ ಮಸ್ತ್ ಆಡಂಬರವಾದುಂಡು ಅವು ಕೆಸರಾದಿತ್ತದು ಒರನೆ ನಾಲಿ ಮುಟ್ಟಗುಲ ಮೂರ್ಖದ ಬುಡ್ಪುಂಡು ಏಪ ಮಾತೆತ್ತಲ ಅಂತ್ಯ ಆಪುಂಡು ಅಪಗ ಯಾನು ಬತ್ತದು ಜಾನ್ ಹೊಡೆದು ದೂರಲ್ಲೇ ತಂದು ಪೋಪೆ ಯಾನು ಬತ್ತದು ಜೋಕುಲ್ನ ಮೂಲಕ ಕಾರ್ಯವನ್ನು ಮಲ್ಪವೆ ಬಾಬನೊಟ್ಟಿಗೆ ಸೇವೆ ಮಲ್ಪನಂಚಿನಕಲು ನಿಕುಲು ಬ್ರಾಹ್ಮಣ ಆದುಲ್ಲರು ನಿಕುಲಿಗೆ ಈಶ್ವರ್ಯ ಸೇವಾಧಾರಿಲು ಪಂದು ಪನ್ನಡಾಪುನು ಇಂದು ಮಾತೆಡ್ದಲ ಎಡ್ಡೆ ನಂಚಿನ ಸೇವೆಯಾದಂಡು ಜೋಕ್ಲೆಗಳ ಸಹ ಈ ರೀತಿಯಾದ ಮಲ್ಪೆರ ಶ್ರೀಮತ ತಿಕ್ಕುನು ಐದು ಬೊಕ್ಕ ಐಟ್ಲ ಆಯ್ಕೆಯಾದ ಬರ್ಪೆರು ಆಯ್ನ ಹಿಡ್ದವ್ರ ಇಂದು ಹೊಸ ಪಾತೆರದ ಲತ್ತು ಕಲ್ಪದ ಪಿರೌಡಿ ಏತು ದೇವಿ ದೇವತೆಲು ಆಯ್ಕೆಯಾದಿತ್ತೇರು ಅಕುಲೆ ಆಯ್ಕೆ ಆಪೇರು ಇಂದು ನಾಟಕಡು ನಿಗದಿಯಾದ ಬರ್ತುಂಡು ನಿಕುಲು ಕೇವಲ ಸಂದೇಶನು ಮುಟ್ಟವಡು ಅವು ಸಹ ಸಹಜನೆ ಆದುಂಡು ಏಪ ಭಕ್ತಿ ಸಂಪೂರ್ಣ ಶಕ್ತಿಶಾಲಿ ಆದಪ್ಪುಂಡು ಅಪಗ ಭಗವಂತೆ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೇರು ಬಂದ ನಿಕುಲು ತೆರಿಯೊಂದರು ಬಾಬಾ ಪತ್ತದ ಮಾತೆರಲ್ಲ ಲೆತ್ತೊಂದು ಪೋಪೇರು ಇತ್ತೆ ನಿಕುಲ್ನ ಮಿತ್ತು ಬೃಹಸ್ಪತಿ ದೇಶ ಉಂಡು ನಿಕುಲು ಮಾತೆಲ್ಲ ಸ್ವರ್ಗೋಡು ಪೋಪರ ಅಂಡ ವಿದ್ಯೆಡು ನಂಬರ್ ವರಾದುಪ್ಪರು ಕೆಲವರ್ನ ಮಿತ್ತು ಮಂಗಳ ದೇಶದಿಂದನ ಕೆಲವರ್ನ ಮಿತ್ತು ರಾಹು ದೇಶ ಕುಲ್ದುಪ್ಪುಂಡು ಒಳ್ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಯೋಗ್ಯ ಬೊಕ್ಕ ಬುದ್ಧಿವಂತಯರ ಪವಿತ್ರ ಆವಡು ಇಡೀ ವಿಶ್ವವನ್ನು ನರಕೊರ್ದು ಸ್ವರ್ಗವಾದ ಮಲ್ಪೆರೆ ಬಾಬನೊಟ್ಟಿಗೆ ಸೇವೆ ಮಲ್ಪಡಾಪುನು ಈಶ್ವರ್ಯ ಸೇವಾಧಾರಿಯಾದ ಪೋಡು ರಡ್ಡು ಕಲಿಯುಗಿ ಪ್ರಪಂಚದ ರೀತಿ ಪದ್ಧತಿ ಕುಲ ಮರ್ಯಾದೆ ಮಾತೆಲ್ಲ ಬುರ್ದು ಸತ್ಯ ಮರ್ಯಾದೆಯನ್ನು ಪಾಲನೆ ಮಲ್ಪೋಡು ದೈವಿ ಗುಣ ಸಂಪನ್ನ ಆದ ದೈವಿ ಸಂಪ್ರದಾಯದ ಸ್ಥಾಪನೆ ಮಲ್ಪೋಡು ವರದಾನ ಅಪವಿತ್ರತೆದ ಅಂಶ ಆಲಸ್ಯ ಬೊಕ್ಕ ಬೇಜವಾಬ್ದಾರಿತನದ ತ್ಯಾಗ ಮಲ್ಪನಂಚಿನ ಸಂಪೂರ್ಣ ನಿರ್ವಿಕಾರಿ ಭವ ದಿನಚರ್ಯದ ಒವ್ವೆ ಕರ್ಮಡು ಮಿತ್ತು ತೀರ್ಥ ಆಪನವು ಆಲಸ್ಯಡು ಬರ್ಪನವು ಅತ್ತಂಡ ಬೇಜವಾಬ್ದಾರಿ ಎನ್ನುಡು ಬರ್ಪನವು ಇನ್ನು ವಿಕಾರದ ಅಂಶವಾದುಂಡು ಇಂದೆತ ಪ್ರಭಾವ ಪೂಜ್ಯನೀಯ ಆಪುನೆ ತಮಿತ್ತು ಬೂರುಂಡು ಒಂಜು ವೇಳೆ
ನಿಕುಲು ಅಮೃತ ವೇಳೆ ಸ್ವಯಂಗೂ ಜಾಗ್ರತ ಸ್ಥಿತಿಲ ಅನುಭವ ಮಲ್ಪುಜರು. ಅಸಹಾಯಕತೆ ಇರ್ದು ಅತ್ತಂಡ ಸುಸ್ತುರ್ದು ಕುಳ್ದಿನೇ ಆಂಡ ಪೂಜಾರಿಲ ಸಹ ಅಸಹಾಯಕತೆ ಅತ್ತಂಡ ಸುಸ್ತುರ್ದು ಪೂಜೆ ಮಲ್ಪೇರು. ಆಯ್ನಿಡ್ದವರ ಆಲಸ್ಯ ಅತ್ತಂಡ ಬೇಜವಾಬ್ದಾರಿತನನು ಸಹ ತ್ಯಾಗ ಮಲ್ತು ಬಿಡ್ಲೆ ಅಪಗ ಸಂಪೂರ್ಣ ನಿರ್ವಿಕಾರಿಯಾರ ಸಾಧ್ಯ. ಸ್ಲೋಗನ್ ಸೇವೆ ಭಲೆ ಮಲ್ಪುಲೆ ಆಂಡ ವ್ಯರ್ಥವಾದ ಖರ್ಚು ಮಲ್ಪೊಡ್ಚಿ. ಅಚ್ಚ. ಓಂ ಶಾಂತಿ.